హలో బంధువుల వెల్కమ్ బ్యాక్ టు మై ఛానల్ ఇంచోళ్ళర్ ಮಾತಲ್ಲಿ ನಾನು ಶಾರುಲ್ಲ ನಿಕ್ಲು ಕೊಡದ ಬ್ಲಾಗ್ ಡು ತುಯರತ್ತೆ ನಾನು ಹೈದರಾಬಾದ್ಗೆ ಪಿದಾಡೊಂದುಲ್ಲ ಜಾಬ್ ಆತನ ಇಂಕ ಅಂಚ ನೆಕ್ಸ್ಟ್ ಡೇ ಸುರುಕು ಯಾನ್ಲ ಮಾಮಿಲ ಅಜ್ಜ ನಡೆ ಪೋದು ಅಜ್ಜಗ ಕ್ವಾರ್ಟರ್ ಕೊರ್ದು ಕೈ ಮುಗಿದು ಅಲ್ಪರ್ದು ವಾಪಸ್ ಬತ್ತ ಅಕ್ಕನ ಅಲ್ಪೊಂಜಿ ಟಾಯ್ ಇತ್ತನ ತೂಲೆಗೆ ನಿಕ್ಲು ಹಲೋ ಸಬ್ಸ್ಕ್ರೈಬ್ ಮಾಡ್ಪುಲಿ ಮಲ್ಲ ಜನ ಮಾರೆ ಆವು ಸಬ್ಸ್ಕ್ರೈಬ್ ಮಂತದ ನನಗೆ ಚಾನಲ್ಗೆ and ಮಂತದಾತ ವೆರಿ ಗುಡ್ ಅಯ್ಯ ಮಣಿ ಹೈದರಾಬಾದ್ ಬರ್ಪಾನೆ ನೊಟ್ಟಿಗೆ ಹಾಂ ಪೋಯ್ ಬಲಪಾಗ ಮಲ್ಲ ಚೆನ್ನ ಹುಲಿ ಮುಲೆ ಏ ಕುಲ್ಲು ಅಂಚ ಮಧ್ಯಾಹ್ನ ಬಿಟ್ಟ ಅಂಚಿ ಇಂಚಿ ಟೈಮ್ ಸ್ಪೆಂಡ್ ಮಾಡ್ತದಾಯಕ ಮಧ್ಯಾಹ್ನ ವನಸ್ ಮಾಡ್ತದ ಯಾನ್ ಅಕ್ಕ ಮಾಮಿ ಮಾಮು ಮಾತೆಲ್ಲ ಕುಡ್ಲಾಗ ಪಿದಾಡಿಯ ಕುಡ್ಲಾರ್ದು ಹೆಂಗೆ ಬಸ್ಸಕ್ಕೆ ಬರ್ತಿರ್ತಾನೆ ಅಂಚ ಕುಡ್ಲಾಡ್ ಮಾಮಲ ತಿಕ್ಕೇರಿ ಬಸ್ಸಲ್ಲ ಒಂತೆ ಪುರತ ಕಾತಿಯೋಕ ಬರ್ತೇನೆ ಬಾಯ್ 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 ವಾ ಮಾಮಿ ಅಕ್ಕ ಬಾಯ್ ಏನಾನು ಬುಡಿಯರ ಮಾತೆಲ್ಲ ಬತ್ತಿತ್ತೇರು ಅಕ್ಕ ಬಾವ ಮಾಮಿ ಮಾಮ ಮಾತೆಲ್ಲ ಫುಲ್ ಖುಷಿಯಾನ ಇಂಕ್ ಬುಕ್ಕ ಬಸ್ಲ ಪಿದಾಂಡಿತ್ತೆ ಫಸ್ಟ್ಗೆ ಏನು ಚಿಪ್ಸ್ ಕೊಣತಿತ್ತೆ ಇಂಕಲ ಅಂಗಡಿದ ಐನು ತಿಂದದ ಖಾಲಿ ಮಂತೆ ಅಂಚ ಐನು ತಿನ್ನೋ ಒಂದು ಪಿದಾದ ವ್ಯೂ ತೋನಿತ್ತೆ ಓಡೆತ್ತನದ ಆಯ್ತು ಅಂದದಾಲ ಗೊತ್ತಜ್ಜಿ ಪೋನುಂಡು ಬಸ್ ಅಂಚ ಎಲ್ಲ ರೆಸ್ಟ್ ಸಂಡೇ ಆತೆ ಅಂಚ ಎಲ್ಲ ರೆಸ್ಟ್ ಮನ್ಪೊಡೊಂದು ಕ್ಲೋನೆನ್ ತೋನಿತ್ತೆ ಬುಕ್ಕ ಅಂದು ಎನ್ನ ರೂಮ್ ಅತ್ತು ಬಸ್ತ ಕೋಣೆ ಇಂಚ ಮನ್ಪೇರು ಗೊತ್ತಜ್ಜಿ ಅವೇ ಒಂದು ಎ ಸಿ ಬಂದ್ ಮಾಡ್ತಿದ್ದಿತ್ತೆ ಫುಲ್ ಚಳಿ ಮಂಡದ ಬುಕ್ಕ ಪಿರೊಂಜಿ ದಿಕ್ಕಡಿ ಎ ಸಿ ಇತ್ತೇನೆ ಎಲ್ಲ ಬಂದ್ ಮಾಡ್ತಿತ್ತೆ ಬುಕ್ಕ ಒಂದು ಲೈಟ್ ಕತ್ತಲೆಗ್ ಮುಕ್ಕ ಚಾರ್ಜಿಂಗ್ ಪಾಯಿಂಟ್ ಇತ್ತೆ ಏನು ಪವರ್ ಬ್ಯಾಂಕ್ ಚಾರ್ಜಿಗೆ తీದಿತ್ತೆ ಚಾರ್ಜ್ ಮಿನಿ ಖಾಲಿ ಹಣ ಬಂದದ ಅಂಚ ಕುಲೋಂದು ವ್ಯೂ ತೋನಿತ್ತೆ ಫೈನಲಿ ಎಂಚಾಲ ಮಂತದ್ದು ಹೈದರಾಬಾದ್ ರೀಚ್ ಆಯ್ಯ ಹೋಗುಲೆ ನನಗೆ ಪಿ ಜಿ ನಾಡೋದು ಭಾರಿ ಬಂಗಾಡು ಟೆನ್ಷನ್ ಅಂತ ಆಯ್ತಾ ಮಾತ್ರ ವಿಷಯ ಮಾತೆ ಅನ್ನೋ ಬ್ಲಾಗ್ನ ಪಿ ಜಿದು ಕಂಟಿನ್ಯೂ ಮಾಡ್ರೆ ಫಸ್ಟ್ ಪಿ ಜಿ ನಾಡೋದು ಬಚ್ಚಿಟ್ಟೇ ಲೇಟ್ ಆಗಿ ಹೋಯ್ತೆ ಕಂಪನಿದ ಕೈತಲ್ಲಿ ಪಿ ಜಿ ಬೋರ್ಡು ಅಂಚ ಕಂಪನಿದ ಲೊಕೇಶನ್ ಹೋಗುದಿಲ್ಲ ಬಂದುಲ ಫೈನಲಿ ಪಿ ಜಿ ತಿಕ್ಕೊಂಡು ನನ್ನ ಪಿ ಜಿ ಇಂದೆ 4 ಶೇರಿಂಗ್ 4 ಜನ ಉಳ್ಳೇರು 4 ಜನಕ್ಕೆ ಒಂಜಿ ರೂಮು ಬುಕ್ಕದಾಯ್ತು ಅಂದ ಪಂಡ ಏರ್ಲಿ ಇಜ್ಜೇರು ಮತ್ತು ಪಿದೆ ತಿರ್ಕೇರು ಪೋತೇರು ವೀಕೆಂಡ್ ಅತ್ತೆ ಮತ್ತು ಬೇಲೆದಾಕಲ್ಲ ಅದಕ್ಕೂ ಅಂಚ ಕುಲೋಂದೇನು ಪಿ ಜಿಗೆ ಬರ್ತದೆ ಫುಲ್ ಸಾಕಾದು ಪೋಂಡು ಜರ್ನಿ ಭಯಂಕರ ಮೆಮೊರೇಬಲ್ ಟೆನ್ಷನ್ ಉಂಟು ದಯ ಗೊತ್ತುಂಡೆ ಐಟಿ ಏನು ರೆಡ್ ಬಸ್ ಬುಕ್ ಮಾಡ್ಪುನಾಗ ಇಂಚಿನ ಅಂದಿತ್ತು ಪಂಡ 8 ಗಂಟೆಗೆ ಮಾರ್ನಿಂಗ್ ರೀಚ್ ಆಪುಣದು ಇತ್ತಂದು ಬೈಯಡ್ 3 ಗಂಟೆಗೆ ಪಿದಂಡ ಕುಡ್ಲಾರ್ದ 8 ಗಂಟೆಗೆ ರೀಚ್ ಆಪುಣದು ಆನಂದು ಹೈದರಾಬಾದ್ ಇತ್ತು ನಾವು 12 ಗಂಟೆ ಆಯ್ತದ ಹೈದರಾಬಾದ್ ಮೈನ್ ಸ್ಟಾಪ್ ಜಪ್ಪದಿಂಕ್ಲೇನು ಲಾಸ್ಟ್ ಸ್ಟಾಪ್ ಅಂಡದು ಪಿರೊಂಜಿ ಎಲ್ಲಿಯ ಬಸ್ಸಕ್ಕೆ ಬರ್ತಾಯಿರು ಎಲ್ಲಿಯ ಫುಲ್ ಯಾನ ಲಗೇಜಿನ ಪತ್ತೊಂದು ಕುಡಿಯೋದು ನಿಂಚಾನ ಬರ್ತೀಯ ರಸ್ಸಲ್ಲಿ ಇತ್ತೇನೆ ಸೀಟು ತಿಕ್ಕತೀನಿ ಕುಲೋಂದಿತ್ತೆ ಅಂಚ ಅವು ಸುತ್ತು ಲಾಸ್ಟ್ಗೆ ನಮ್ಮ ಮಿಯಾಪುರ್ ರೈಲ್ವೆ ಸ್ಟೇಷನ್ಗೆ ಎತ್ತೇನೆ ಅವು ಎತ್ತನಾಗ ಒಂಜಾರೆ ಕರಿತೀನಿ ಈಗ ಬಡಲ ಅಂತಂದು ಬಡದಲ್ಲ ಜಾಸ್ತಿ ಎತ್ತನ ಯಾವನ ಅಂತಂದು ಪೊಡಿಗೆ ಅಂತಂದ್ರೆ ಬೇಗ ಎತ್ತಗಾನ ಅಂಚ ಅವಳು ಜತ್ತದು ಅಲ್ಪರ್ದು ಓಲಾ ಬುಕ್ ಮಾಡ್ಕೊಂಡಾಗ ಅವಳ ಚೂರು ಕನ್ಫ್ಯೂಸ್ ಆಂಡ್ ಇಂಕ್ ಬೇತೆ ಲೈಕ್ ಮ್ಯಾಪ್ಡ್ ಅವೇ ಲೊಕೇಶನ್ ಟಿಕ್ ಮಾಡ್ತದೆ ಅದಾಯ್ತಾನೆ ಅಂಚಿಂಚೆ ಅಂದ್ರೆ ಡ್ರೈವರ್ ಜಪ್ಪೈ ಏನು ಟಿಕ್ ಓಲ್ ಮಾರ್ಕ್ ಮಂದಿತ್ತೆ ಅವಳು ಜಪ್ಪಾಯಿ ಬಟ್ ಯಾ ಮಾರ್ಕ್ ಮಂತನ ರಾಂಗ್ ಆತಂದು ಚೂರು 1 ಕಿಲೋಮೀಟರ್ ಪಿರವೆ ಜತ್ತೇನೆ ಅಂಚ ಅವಳು ಜತ್ತದು ತೂನಾಗ ಪಿ ಜಿ ಮತ್ತು ದಾಲೇಜಿ ಮ್ಯಾಪ್ಡ್ ತೂನಾಗ ಕಂಪನಿ 1.5 ಕಿಲೋಮೀಟರ್ ದೂರ ಉಂಡು ಅಯ್ಯ ಪೋದಿಜ್ಜನ ಅವಳು ಎದುರು ಉಂಟದು ಬೇತ ಕಸ್ಟಮರ್ ಕಾತೊಂದಿತ್ತೆ ಅದಕ್ಕೂ ಏನು ಆ್ಯಡನೆ ಪೋದು ಪಂಡೆ ಇಂಚೂರು ಮ್ಯಾಪ್ ಏನು ಆರ್ಡರ್ ಮಂತನ ಅಂಚಿಂಚೆ ಆತನ ಬುಕ್ ಮಂತನ 1.5 ಕಿಲೋಮೀಟರ್ ಹಿಂಗೆ ಪಯರ್ ಉಂಡು ಬುಡೋಲಿ ಅಂದೆ ಈಗ ಗೆಂಡೆ ಚೂರು ಕಾಸು ಎಕ್ಸ್ಟ್ರಾ ಕೊಡೋಲಿ ಅಂದ್ರೆ ಅವು ಬಂಡೆ ಅಂಚ ಆಯ್ನ ರಿಕ್ಷಾಡೆ ಬತ್ತೆ ಒಂದು ರಿಕ್ಷಾಗೆ 300-400 ರೂಪಾಯಿ ಕಷ್ಟ ಅಂದೆ ರಿಕ್ಷಾ ಬತ್ತೆ ಜತ್ತೆ ಕಂಪನಿಯಿಂದ ಕೈತಲು 650 ಮೀಟರ್ ಒಂದು ಪಿ ಜಿ ತಿಕ್ಕಣೆ ಪಿ ಜಿಂದು ತೂದಿತ್ತೆ ಮ್ಯಾಪ್ ತೂದಿತ್ತೆ ಒಂದು ನೆಕ್ಕೆ ಬರ್ಪುಣೆ 2 ಮೂಜಿ ತೂದಿತ್ತೆ ಸೆಲೆಕ್ಟ್ ಮಾಡ್ತಿತ್ತೆ ಅಂಚ ಫಸ್ಟ್ ಒಂದು ತಿಕ್ಕಣೆ ನೆಕ್ಕೆ ಬತ್ತೆ ಸೀದಾ ಪಿ ಜಿ ತೊಂದರೆ ಮಲ್ಲೆಜ್ಜಿ ರೆಂಟ್ ಐತಂದು ಪಂಡ 7,000 ರೆಂಟ್ ತಿಂಗೋದಕ್ಕೆ 2,000 ಅಡ್ವಾನ್ಸ್ 2,000 1,000 ಅಕ್ಲು ಮೇಂಟೆನೆನ್ಸ್ಗೆ ದೀಡೋರು ಬುಕ್ಕ 1,000 ಎಂಕ್ಲು ಕಂಪನಿದು ಸಾರಿ ಈ ಪಿ ಜಿ ಬುಡ್ನಾಗ ಕೊಡ್ಪೇರು ತಿಂಗಳಿಗೆ 7,000 ರೆಂಟ್ ಬುಕ್ಕದಾಯ್ತ ಅಂದ ಪಂಡ ಫೈನಲಿ ಬಂದಲ್ಲ ಇಂಕಿ ಪ್ರೌಡ್ ಫೀಲ್ ಅವನುಂಡು ದಯ ಪಂಡತೆ ಕಾಮರ್ಸ್ ಏನು ಡೆವಾಪ್ಸ್ಗೆ ಸ್ವಿಚ್ ಮಂತೆ ಅವಳ ಭಾರಿ ಬಂಗಾಡು ಕಂಪ್ಲೀಟ್ ಕೋರ್ಸ್ ಓದದು ಲೈಕ್ ಮನ್ಪನಿಗೆ ಕಾನ್ಫಿಡೆನ್ಸ್ ಇತ್ತಿದ್ದು ಅಂಡ್ ವಿತ್ ಫುಲ್ ಕಾನ್ಫಿಡೆನ್ಸ್ ಅಂಡ್ ಬಿಕಾಸ್ ಏನೇನು ಅಚೀವ್ ಮಂತೆ